ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಪುರುಬಾಲೆನು ಮಾರಿನ ಕೇಸುಗೆ ಸಂಬಂಧ ಬಿಸಿ ರೋಡ್ದ ಡಾಕ್ಟರ್ ಸೋಮೇಶ್ ಸೊಲಮಾನ್ ಕುಡ್ಲಡು ಪೇಯಿಂಗ್ ಗೆಸ್ಟ್ ನಡಪಾಂದುಪ್ಪುನ ವಿಜಯಲಕ್ಷ್ಮಿ ಬೊಕ್ಕ ಅತ್ಯಾಚಾರ ನಡಪಾದಿನ ಆರೋಪಿ ನವನೀತ್ ನಾರಾಯಣ್ ಇಂಚ ಮೂವೇರು ಆರೋಪಿಲೆನು ಶಿರ್ವದ ಪೊಲೀಸರು ಪತ್ತಿದರು. ಅತ್ಯಾಚಾರ ಮಲ್ತದು ಬಂಜಿನಾಲ ಆಯ್ನ ಜವಂದಿನ ಪೆದ್ದಾದ ಬಾಲಿನ ಮಾರಿನ ಕೇಸುಗೆ ಸಂಬಂಧಪಟ್ಟದು ಬಿಸಿ ರೋಡ್ದ ಡಾಕ್ಟರ್ ಸೋಮೇಶ್ ಸೊಲಮಾನ್ ಕುಡ್ಲಡ್ ಪೇಯಿಂಗ್ ಗೆಸ್ಟ್ ನಡಪಾಂದುಪ್ಪುನ ವಿಜಯಲಕ್ಷ್ಮಿ ಯಾನೆ ವಿಜಯ ಬೊಕ್ಕ ಅತ್ಯಾಚಾರ ಮಲ್ತಿನ ಆರೋಪಿ ನವನೀತ್ ನಾರಾಯಣ ಪನ್ಪುನ ಈ ಮೂವೇರು ಆರೋಪಿಲೇನು ಶಿರ್ವದ ಪೊಲೀಸರು ಪತ್ತಿದರು. ಸೊನ್ಪತ್ತ ರಡ್ಡನೇ ಪೇರೂರು ಗ್ರಾಮದ ಕಲ್ಲುಗುಡ್ಡದ ರಮೇಶ್ ಮೂಲ್ಯ ಬೊಕ್ಕ ಪ್ರಭಾವತಿ ಕಂಡನಿ ಬುಡಿದಿ ಬಾಲೆ ದತ್ತಗ ದಿತನರೆ ನಿಘಂಟು ಮಲ್ತದಿತ್ತೇರು. ವಿಜಯಲಕ್ಷ್ಮಿನ ಪೇಯಿಂಗ್ ಗೆಸ್ಟ್ ಕೆಲಸ ಮಲ್ತೊಂದಿತ್ತಿನ ಪೊಂಜ ಒಡ್ತಿನ ಮದುವೆ ಆವಂದಿನ ಮಗಲ್ 4 ತಿಂಗೊಲ್ದ ಬಂಜಿನಾಲ ಆದಿತ್ತದು ಆ ಬಾಲೆನೆ ಕೊರ್ಪಾವೆಂದು ಆ ಕಂಡನಿ ಬುಡಿದಿಗೂ ವಿಜಯಲಕ್ಷ್ಮಿ ತೆರಿಪಾದಿತ್ತದು ಪೆದ್ದಿನೆಡ್ದು ಬೊಕ್ಕ ಬಾಲೆನ ಮಾರಿಯರೆ ವಿಜಯಲಕ್ಷ್ಮಿಲ ಡಾಕ್ಟರ್ ಸೋಮೇಶ್ಲ ಯೋಜನೆ ಪಾಡ್ದಿತ್ತೇರು. ಆಗಸ್ಟ್ 3 ಜವಂದಿ ಕುಡ್ಲದ ಆಸ್ಪತ್ರೆಡು ಪೆದ್ದುದಾಲು ಬಾಲೆನು ವಿಜಯಲಕ್ಷ್ಮಿ ಬೊಕ್ಕ ಡಾಕ್ಟರ್ 4 ಲಕ್ಷ ರೂಪಾಯಿಗೆ ಮಾರ್ದಿರಂದು ಒಡಿಪದ ಎಸ್ಪಿ ಹರಿರಾಮ್ ಶಂಕರ್ ತೆರಿಪಾದರು. ಪೊಲೀಸರು ತನಿಖೆ ಮಲ್ಪನಗ ವಿಜಯಲಕ್ಷ್ಮಿನ ಪೇಯಿಂಗ್ ಗೆಸ್ಟ್ ಕೆಲಸ ಮಲ್ತೊಂದಿತ್ತಿನ ಪೊಂಜೋನ ಮಗಲ್ ಅತ್ಯಾಚಾರಡ್ದು ಬಂಜಿನಾಲ್ ಆತಲಂದು ತೆರೆದು ಬೈದಂಡು. ರಮೇಶ್ ಬೊಕ್ಕ ಪ್ರಭಾವತಿ ಕಂಡನಿ ಬುಡಿದಿ 4 ದಿನೊಡ್ದುಂಬು ಪೊಣ್ಣು ಬಾಲಿನ ಪೋಷಣ್ ಟ್ಯಾಕ್ಟರ್ಡ್ ರಿಜಿಸ್ಟರ್ ಮಲ್ಪರೆ ಅಂಗನವಾಡಿಗೆ ಬತ್ತದುಪ್ನಗ ಅಕ್ರಮವಾದ ಪೆದ್ದಿನ ಬಾಲೆನು ಮಾರ್ದಿನ ಸಂಗತಿ ಪಿದೈ ಬೋಳ್ತಂಡು. ನಾವು ಈ ಘಟನೆ ತನಿಖೆ ಮಾಡುವ ಹುಡುಗಿಯನ್ನು ಕೂಡಲೇ ಐಡೆಂಟಿಫೈ ಮಾಡಿ ನಾವೇ ಪೊಲೀಸ್ ವತಿಯಿಂದನೇ ಅವರಿಗೆ ಹಾಸ್ಪಿಟಲಲ್ಲಿ ಅಡ್ಮಿಟ್ ಮಾಡಿಸಿ ಮತ್ತೆ ಫರ್ದರ್ ಟ್ರೀಟ್ಮೆಂಟ್ಸ್ ಕೊಟ್ಟಿದ್ದೀವಿ. ಈಗಾಗಲೇ ಆ ಹುಡುಗಿ ಈ ರೇಪ್ ಬಗ್ಗೆ ತುಂಬ ಸ್ಪಷ್ಟವಾಗಿ ಹೇಳಿದ್ದಾರೆ. ಆರೋಪಿಯನ್ನು ಅರೆಸ್ಟ್ ಮಾಡಿದ್ದೀವಿ. ಮತ್ತು ಈ ಮಕ್ಕಳು ಮಾರಾಟ ಮಾಡಲಿಕ್ಕೆ ಮಾಡಿರುವಂಥ ಯಾರು ಡಾಕ್ಟರ್ ಸೋಮೇಶ್ ಹಾಗೂ ವಿಜಯಲಕ್ಷ್ಮಿ ಯಾರಿದ್ದಾರೆ ಅವರಿಬ್ಬರನ್ನು ಅರೆಸ್ಟ್ ಮಾಡಿದ್ದೀವಿ. ಮತ್ತು ಇದರಲ್ಲಿ ಇರುವಂಥ ಇಬ್ಬರು ಮಗುವನ್ನು ಅಡಾಪ್ಟ್ ಮಾಡಿರೋ ಪ್ರಭಾವತಿ ಮತ್ತು ರಮೇಶ್ ಮೂಲ್ಯ ಅವರು ತನಿಖೆಗೆ ಸಹಕರಿಸ್ತಿದ್ದಾರೆ. ಅವರನ್ನು ನಾವು ತನಿಖೆಯಲ್ಲಿ ಒಳಪಡಿಸಿದ್ದೀವಿ. ಮತ್ತು ಯಾರು ಇವರನ್ನು ಪರಿಚಯ ಮಾಡಿಸಿಕೊಟ್ಟಿದ್ದಾರೆ ಪ್ರಿಯಾಂಕಾ ಅವರನ್ನು ಸಹ ತನಿಖೆಯಲ್ಲಿ ಒಳಪಡಿಸಿದ್ದೀವಿ. ನಾವು ಅವರನ್ನು ಸದ್ಯಕ್ಕೆ ವಶಕ್ಕೆ ತಗೊಂಡಿಲ್ಲ, ಬಟ್ ತನಿಖೆ ಮುಂದುವರಿಯಲಾಗ್ತಿದೆ. ಇದಲ್ಲದೆ ಇದೇ ರೀತಿಯಲ್ಲಿ ಬೇರೆ ಪ್ರೆಗ್ನೆಂಟ್ ಆಗಿರುವಂಥ ಹೆಣ್ಮಕ್ಳದು ಈಗ ಯಾರು ಲೇಡೀಸ್ಗೆ ಯಾವುದಾದ್ರೂ ಕಾರಣಕ್ಕೆ ಮಗುವನ್ನು ಸಾಕ್ಲಿಕ್ಕೆ ಆಗಲ್ಲ ಅಥವಾ ಇಲ್ಲಿಸಿಟ್ ರಿಲೇಷನಿಂದ ಮಗು ಆಗಿದೆ ಆ ಥರ ಕೇಸುಗಳು ಬಂದಾಗ ಆ ಥರ ಕೇಸುಗಳೇನಾದ್ರು ಇದ್ದಾಗ ಈ ವಿಜಯಲಕ್ಷ್ಮಿ ಎಂಬವರು ಇದರಲ್ಲಿ ಮಧ್ಯಸ್ಥತೆಯಲ್ಲಿ ಬಂದು ಆ ಮಗುವನ್ನು ಈ ಥರ ಅನಧಿಕೃತವಾಗಿ ಬೇರೆ ಪೇರೆಂಟ್ಸಿಗೆ ಕೊಟ್ಟಿರೋದ್ರ ಬಗ್ಗೆ ಸಹ ನಮಗೆ ಬೇರೆ ಮಾಹಿತಿ ಇದೆ. ಅದು ತನಿಖೆಯಲ್ಲಿ ಮುಂದುವರಿಯಲಾಗ್ತಿದೆ. ಇದೇ ರೀತಿ ಬೇರೆ ಏನಾದ್ರು ಮಾಡಿದ್ದಾರೆ ಮತ್ತು ಇದೇ ರೀತಿಯಲ್ಲಿ ಬೇರೆ ಏನಾದ್ರು ಲಿಂಕ್ಸ್ ಮಾಡಿ ಕೊಟ್ಟಿದ್ದಾರೆ ಅಂತ. ಸೊ ಈ ಪ್ರಕರಣದಲ್ಲಿ ಈಗಾಗಲೇ ಸೋಮೇಶ್ ಮತ್ತು ವಿಜಯಲಕ್ಷ್ಮಿ ಮತ್ತು ರೇಪ್ ಮಾಡಿರುವಂಥ ನವನೀತ್ 3 ಜನ ಆರೋಪಿಗಳನ್ನು ನಾವು ವಶಕ್ಕೆ ತಗೊಂಡಿದ್ದೀವಿ. ಮತ್ತು ತನಿಖೆ ಕಾರ್ಕಳ ಎಎಸ್ಪಿ ಹರ್ಷ ಪ್ರಿಯಮ್ಮದ ಅವರ ನೇತೃತ್ವದಲ್ಲಿ ಸದ್ಯಕ್ಕೆ ತನಿಖೆ ನಡೆಯುತ್ತಿದೆ. ಮಲಯಾಳಿ ದಕ್ಲಿನ ಓಣಂ ಪರ್ಬೋಡು ಓಣಂ ಸದ್ಯಾಂದ್ ಗಡ್ಡದ ಮನಸ್ಸುಪ್ಪುಂಡು ಐಟ್ ಆತ ಬಗ್ಗೆ ಈತ ಬಗ್ಗೆ ಎಂದು ಬಾರಿ ಇಸೇಸ ಒಪ್ಪುಂಡು. ಈ ಸರ್ತಿ ಕೇರಳ ತ್ರಿಶೂರ್ ಜಿಲ್ಲೆದ ಇರಿಂ ಜಾಲಕುಡ ಕ್ರೈಸ್ಟ್ ಕಾಲೇಜ್ 391 ಬಗೆತ ಅಟಿಲ್ದ ಓಣ ಸದ್ಯ ಗಿನ್ನೆಸ್ ದಾಖಲೆ ಬುಕ್ ಸೇರ್ತಿಂಡು. ಓಣಂ ಕೇರಳ ದಕ್ಲಿನ ನಾಡಪರ್ಬ. ಓಣಂ ಪರ್ಬದಾನಿ ತರಾವರಿ ತೆನಸ್ಲಿನ ಅಟಿಲ್ ಮಲ್ಪುವೆರು ಉನ್ನಗ ಪಾರೆದ ಇರಿಟ್ ಮಾತಾ ಭಕ್ಷ್ಯ ಬಲಸುವೆರು ನೆಲಟುಕುಲ್ಲುದು ಓಣಂ ವನಸ್ಸು ಉನ್ಪೆರು ಓಣಂದ ಅಟಿಲಗ್ ಓಣ ಸದ್ಯ ಪನ್ಪೆರು. ಕೇರಳ ತ್ರಿಶೂರ್ ಜಿಲ್ಲೆದ ಇರಿಂ ಜಾಳಕುಡ ಕ್ರೈಸ್ಟ್ ಕಾಲೇಜ್ 391 ಬಗೆತ ಅಟಿಲ್ ಇತ್ತಿನ ಓಣ ಸದ್ಯ ಗಿನ್ನೆಸ್ ದಾಖಲೆ ಬೂಕು ಸೇರಿದಂಡು. ಇಂದೆಟ್ಟು ಒಟ್ಟು ಬರವು ಕಲ್ಪುನ 204 ಜನ ಬೊಕ್ಕ ಬರವು ಕಲ್ಪವನ 11 ಜನ ಪಾಲ್ದಿತ್ತೊಂದಿರು. 2022 ಅಕುಲು 241 ಭಕ್ಷ್ಯ ಮಲ್ತದು ಏಷ್ಯನ್ ಬುಕ್ ಆಫ್ ರೆಕಾರ್ಡ್ಸ್ ಗುರ್ತು ಮಲ್ತದಿತ್ತಂಡು. 2023 321 ಭಕ್ಷ್ಯದ ಒಟ್ಟುಗೂ ತನ್ಕುಲನವೇ ಆಯ್ನ ದಾಖಲೆ ಮಲ್ತದಿತ್ತೇರು. ಇತ್ತೆ 2025 ವಿದ್ಯಾರ್ಥಿಲು
ಅಕ್ಲಿನ ಇಲ್ಲಲ್ದಕ್ಕಲು ಬೊಕ್ಕ ಕಾಲೇಜುಡು ಬರವು ಕಲ್ಪನಕ್ಲಿನ ಸಾಮೂಹಿಕ ಪ್ರಯತ್ನಡು ಮುನ್ನುತ್ತ ಸೊನ್ಪತ್ತ ಒರ್ಮ ಭಕ್ಷ ತಯಾರು ಮಲ್ತದಿತ್ತೇರು ಬೆತ್ತ ವಿಡಿಯೋ ಇತ್ತೆ ಸಾಮಾಜಿಕ ಜಾಲತಾಣುಡು ಸುದ್ದಿ ಆತಂಡು ಇತಂಜಿ ವಲ್ಲ ಕಾರ್ಯಕ್ರಮನ ದೀವನೆರೆ ಮಲ್ತಿನ ಪ್ರಯತ್ನಗೂ ಜನಕುಲು ಒಗ್ಗಾರ್ದೇರು ಈ ವಿಡಿಯೋಗು ಒರಿಯುರಿ ಒಂಜೊಂಜೆ ರೀತಿಡು ಅಭಿಪ್ರಾಯ ಕೊರೊಂದುಲ್ಲೇರು. ಉಳ್ಳಾಲ ತಾಲೂಕುದ ರಾಣಿಪುರ ಇಂಗ್ರೇಜಿದ ಕ್ರಿಶ್ಚಿಯನ್ ಲೈಫ್ ಕಮ್ಯುನಿಟಿ ಸಂಘಟನೆದ ನೆಲೆಟ್ಟು ಬಾಲಮೇರಿ ಮಾತೆ ಜನ್ಮ ದಿನಾಚರಣೆ ಬೊಕ್ಕ ಕುರಲ್ ಪರ್ಬದ ಲೆಕ್ಕುಡು ರಾಣಿಪುರತ ಮೇರಿ ವಿಶ್ವಮಾತೆ ದೇವಾಲಯಡು ಗೊಬ್ಬುದ ಕೂಟ ನಡೆತಂಡು. ಉಳ್ಳಾಲ ತಾಲೂಕುದ ರಾಣಿಪುರ ಮೇರಿ ವಿಶ್ವಮಾತೆ ಇಂಗ್ರೇಜಿದ ಕೈತಲು ಬಾಲಮೇರಿ ಮಾತೆ ಜನ್ಮ ದಿನಾಚರಣೆ ಬೊಕ್ಕ ಕುರಲ್ ಪರ್ಬದ ಲೆಕ್ಕುಡು ಗೊಬ್ಬುದ ಕೂಟ ನಡಪಾಯಿರು. ರಾಣಿಪುರ ಇಂಗ್ರೇಜಿದ ಕ್ರಿಶ್ಚಿಯನ್ ಲೈಫ್ ಕಮ್ಯುನಿಟಿ ಸಂಘಟನೆ ದಾನಿ ಲೆಟ್ ನಡತಿನ ಈ ಗೊಬ್ಬುದ ಕೂಟೋಡು ಇಂಗ್ರೇಜಿದ ಧರ್ಮಗುರು ಜಯಪ್ರಕಾಶ್ ಡಿಸೋಜಾ ಬಾವುಟಯ್ಯರಾದ ಕೂಟ ಉದೀಪನ ಮಲ್ತೆರು. ರಾಣಿಪುರ ಋಷಿವನ ಧರ್ಮಗುರು ಲಿಗೋರಿ ಕ್ರಸ್ತ ಮಲ್ಲಬಿನ್ನೆರಾದ ಪಾಲ್ದೆ ತೊಂದು ಪಾತೆರ್ದು ಎಡ್ಡೆಪು ಬಯಕಿಯರು. ಕಾರ್ಯಕ್ರಮ ಸಂಯೋಜಕರು ಫೆಲಿಕ್ಸ್ ಮೊಂತೇರೋ ಸುರುತ ಪಾತೆರ ಪಂಡೆರು. ಜೋಕ್ಲೆಡ್ದು ಬತ್ತಿನ ಮಲ್ಲಕ್ಲೆ ಮುಟ್ಟ ವೈಯಕ್ತಿಕ ಬೊಕ್ಕ 14 ವಾರ್ಡ್ ಕೂಟದಕ್ಲೆನ ನಡುಟು ಪಂತೋಲು ನಡೆತಂಡು. 18 ವರ್ಷ ಪ್ರಾಯ ಮಿತ್ತದ ಆಂಜವನೊಕ್ಕಲು ಬೊಕ್ಕ ಪೊಂಜೋಲೆಗ್ ಕರದರ್ಪಣ ಪಂತ ದೀದಿತ್ತೇರು. ಕಾಂಡಿಡಿದ ಬಯ್ಯ ಮುಟ್ಟಲ ಮನಸ್ಸು ಬೊಕ್ಕ ಶರ್ರಗು ಕುಸಿ ಕೊರ್ಪುನ ಬೇತೆ ಬೇತೆ ಪಂತೋಲಿನ ಅಟ್ಟಣೆ ಮಲ್ತದಿತ್ತೇರು. ಕ್ರಿಶ್ಚಿಯನ್ ಲೈಫ್ ಕಮ್ಯುನಿಟಿ ಸಂಘಟನೆದ ಗುರುಕಾರ್ಯರು ನೇವಿಲ್ ಡಿಸೋಜಾ, ಬ್ರದರ್ ಲಾಯ್ಡ್ ಡಿಸೋಜಾ ಈ ಪೊರ್ತುಡಿತ್ತೇರು. पहिले नंबर करता करमेलित बाबू लिगोरी बस किशन रन नंबर 1 एक नंबर और लिबर्टी गेली ओके. आणि स्पर्धा म्हणताना एक प्रेरण मोटिवेशन आमच्या जिवितांत मेळटा. तातूंत हो एक दीस वाड्यांत फिरगेंचे लोक सांगात येवन हांगासर खेळटा आसतना हो एक अवकाश आमकां मेळटा. पात्रांवान सांगल्या भशेन आमकां एकामेकाची वळख जावंक आनी ताचे भशेन आमी एकामेका लागीं येवंक आमचो एकवट घट जावंक आनी आणकी सोडूंक त्या देखून हो स्पर्धा आयोजन केल्या CLCच्या सन्यांक शाबासकी म्हणून आमचे तालेंत आमी आनीक बरें करता आसतना एकामेकाच्या मोगांत वाडोवन येवंक आनी एकामेका बऱ्या रितीन समजोवन घेवंक आनी घुसपड मनस्ताप उपजत तर ते निवारूंक आमकां साध्य जावं आनी अशें स्पोर्ट्समॅनशीप दाखोवन ह्या स्पर्धेंत आमी भाग घेता आसतना आमी मोंती बायेक तयाराय करून ही परब संभ्रमता. ಒಡಿಪು ಜಿಲ್ಲೆ ಕುಂದಾಪುರಡು ಹನಿ ಟ್ರ್ಯಾಪ್ ಕೇಸ್ ಒಂಜಿ ನಡತಿನ ಬಗೆಟ್ ವರದಿ ಆದಿತ್ತದು. ಅವೆನು ನಾಡ್ಪತ್ತಿನ ಕುಂದಾಪುರ ಪೊಲೀಸರು ಪೊಂಜೋ ಸೇರ್ದ 6 ಜನ ಆರೋಪಿಲೇನು ಪತ್ತಿದರು. ಹನಿ ಟ್ರ್ಯಾಪ್ ಜಾಲ ಒಂಜೇನು ನಾಡ್ಪತ್ತಿನ ಒಡಿಪು ಜಿಲ್ಲೆ ಕುಂದಾಪುರದ ಪೊಲೀಸರು ಒಟ್ಟು 6 ಜನ ಆರೋಪಿಲೇನು ಪತ್ತಿದರು. ನಾವೊಂದ ಬಡಾ ಕೆರೆತ 28 ವರ್ಷ ಪ್ರಾಯದ ಸವಾದಿಯಾನೆ ಅಚ್ಚು, ಗುಲ್ವಾಡಿ ಗಾಂಧಿಕಟ್ಟೆದ 38 ವರ್ಷದ ಸೈಫುಲ್ಲಾ, ಹಂಗಳೂರು ಗ್ರಾಮದ 36 ವರ್ಷದ ಮೊಹಮ್ಮದ್ ನಾಸಿರ್ ಶರೀಫ್, ಕುಂಭಾಶಿ ಮೂಡು ಗೋಪಾಡಿ ಜನತಾ ಕಾಲೋನಿದ 23 ವರ್ಷದ ಅಬ್ದುಲ್ ಸತ್ತಾರ್, ಶಿವಮೊಗ್ಗ ಹೊಸನಗರ ತಾಲೂಕು ನಾಗೋಡಿದ 26 ವರ್ಷದ ಅಬ್ದುಲ್ ಅಜೀಜ್, ಕುಂದಾಪುರ ಎಂ ಕೋಡಿದ 43 ವರ್ಷ ಪ್ರಾಯದ ಆಸ್ಮಾ ಬಂಧನ ಆಯ್ನ ಆರೋಪಿಲು. ಈ ಕಾರ್ಯಗೂ ಅಕುಲು ಗಳಸದಿನ ಒಟ್ಟು 18 ಲಕ್ಷ ರೂಪಾಯಿ ಬೆಲೆತ 2 ಕಾರ್ಲೇನು ಸ್ವಾಧೀನಗೂ ತೆತ್ತೊಂದೇರು. ಆರೋಪಿಲೇನು ಕೋಟೇಶ್ವರ ಗ್ರಾಮುಡು ಪತ್ತದ ವಿಚಾರಣೆ ಮಲ್ಪನಗ ಈ ಸಂಗತಿ ತೆರೆದು ಬೈದಂಡು. ಆರೋಪಿಲೇನು ಕೋರ್ಟುಗ ಹಾಜರು ಮಲ್ತದನಂದ ಒಡಿಪು ಜಿಲ್ಲಾ SP ಹರಿರಾಮ್ ಶಂಕರ್ ತೆರಿಪಾದರು. ಈ ಕೇಸುಡು ದೂರುಕೋರನರಿಗೂ 3 ತಿಂಗಳೊಡ್ದು ದುಂಬು ಕುಂದಾಪುರಗೂ ಬನ್ನಗ ಆರೋಪಿ ಸವಾದ್ನ ಪೊಲಬಾತಂಡು. ಒಂದುವೇ ಪೊರ್ತುಡು ಸವಾದ್ ಅಸ್ಮಾ ಪನ್ಪುನಲ್ಲಿನ ಪೊಲಬು ಮಲ್ತು ಕೊರ್ದು ಮೊಬೈಲ್ ನಂಬರಲ ಕೊರ್ದಿತ್ತೆ. ಅಲ್ಲಿಡ ಲೈಂಗಿಕ ಸಂಪರ್ಕ ಮಲ್ಪರೆಗಾದ ಅಲೆಗೆ ಫೋನ್ ಮಲ್ತದೆ. ಐತಂಚ ದೂರುದಾರನು ಸೆಪ್ಟೆಂಬರ್ 2 ಕುಂದಾಪುರಗೂ ಬರಿಯರೆ ಪಂತಲು. ಅವಳು ಆರೋಪಿಲು ಮತ ಸೇರ್ದು ದೂರುದಾರನು ಪೋಡಿಪಾದು ಪೆಟ್ಟುಪಾಡ್ದು ಆಯ್ಡ ಇತ್ತಿನ ಕಾಸು ಬೊಕ್ಕ ATM ಕಾರ್ಡನ್ನು ಒಯ್ತೊಂದು 5 ಲಾ ಕಾಸು ದಿತ್ತದು ಒಟ್ಟು 81,200 ರೂಪಾಯಿ ಲೂಟು ದಿನ ಬಗೆಟು ದೂರದಿರಂದು SP ಹರಿರಾಮ್ ಶಂಕರ್ ತೆರಿಪಾದರು. ಸಂದೀಪ್ ಕುಮಾರ್ ಈ ಆಸ್ಮಾಗೆ ಕಾಲ್ ಮಾಡಿ ಕೋಟೇಶ್ವರದಲ್ಲಿ ಅವರ ರೆಂಟೆಡ್ ಮನೆಗೆ ಹೋಗ್ತಾರೆ. ರೆಂಟೆಡ್ ಮನೆಗೆ ಹೋಗಿದ ಕೂಡಲೇ 4 ವ್ಯಕ್ತಿಗಳು, ನಾಸಿರ್ ಕುಂದಾಪುರ ಮೂಲದವರು, ಅಜೀಜ್ ನಾವುಂದದವರು, ಸೈಫುಲ್ಲಾ
ಕುಂದಾಪುರದವರು ಆಟೋ ಡ್ರೈವರ್ ಕೆಲಸ ಮಾಡ್ತಿರೋದು, ಮತ್ತು ಅಬ್ದುಲ್ ಸತ್ತಾರ್ ಅಲ್ಲಿ ಕೂಲಿ ಕೆಲಸ ಮತ್ತು ಇತರ ಕೆಲಸಗಳು ಮಾಡ್ತಿರೋದು. ಇವರು 4 ಜನ, ಅವರೊಟ್ಟಿಗೆ ಸವಾದ್ ಮತ್ತು ಅಸ್ಮಾ. ಇಷ್ಟು ಜನ ಆ ಮನೆಗೆ ಬಂದು ಅವರನ್ನು, ಈ ಸಂದೀಪ್ ಕುಮಾರನ್ನು ಕೂಡಾಕಿ ರಾಡಿಂದ ಹಲ್ಲೆ ಮಾಡಿ ಅವರಿಗೆ ಹೆದರಿಸಿ ಅವರನ್ನು ಕರ್ಕೊಂಡು ಹೋಗಿ ATM ಇಂದ 40,000 ರೂಪಾಯಿ ವಿಡ್ರಾ ಮಾಡಿಸಿದ್ದಾರೆ. ಅವ್ರ ಕೈಯಲ್ಲಿದ್ದ 6,200 ರೂಪಾಯಿ ಕ್ಯಾಶ್ ತೊಗೊಂಡಿದ್ದಾರೆ. ಅದಲ್ಲದೆ ಇವರು ಬೇರೆ ಬೇರೆ ಅಕೌಂಟ್ಗಳಿಗೆ ಫೋನ್ಪೇಯಲ್ಲಿ ಒಂದು 35,000 ಹತ್ರ ಟ್ರಾನ್ಸ್ಫರ್ ಮಾಡಿದ್ದಾರೆ. ಮತ್ತು ಇದೇನಾದರೂ ಹೊರಗಡೆ ಹೋಗಿ ಹೇಳಿದರೆ ಸಾಯಿಸ್ತೀನಿ ಅಂತ ಹೇಳಿ ಹೆದರಿಸಿ ಅವರನ್ನು ಮನೆಯಿಂದ ಹೊರಗಡೆ ಕಳಿಸಿದ್ದಾರೆ. ಈ ವಿಷಯಕ್ಕೆ ಸಂಬಂಧಪಟ್ಟ ಹಾಗೆ ವಿಕ್ಟಿಮ್ ನಿನ್ನೆ ರಾತ್ರಿ ನಮ್ಮ ಪೊಲೀಸ್ ಠಾಣೆಯಲ್ಲಿ ಬಂದು ಕಂಪ್ಲೇಂಟ್ ಕೊಟ್ಟಿದ್ದಾರೆ. ಅದಾದ ಕೂಡಲೇ ಕುಂದಾಪುರ ಠಾಣಾ ಸಬ್ ಇನ್ಸ್ಪೆಕ್ಟರ್ ಆಗಿರುವಂತಹ ನಂಜಾ ನಾಯಕ್ ಇಮಿಡಿಯೇಟ್ಲಿ ಟೀಮ್ಸ್ ಫಾರ್ಮ್ ಮಾಡಿ ಆರೋಪಿಗಳನ್ನು ವಶಕ್ಕೆ ತೊಗೊಂಡಿದ್ದೀವಿ. ಎಲ್ಲ ಆರೋಪಿಗಳನ್ನು ಅರೆಸ್ಟ್ ಮಾಡಿದ್ದೀವಿ. ಮತ್ತು ಅವರು ಬಳಸ್ಕೊಂಡಿರುವಂಥ ಒಂದು ಕ್ರೆಟಕ್ ಗಾಡಿ ಮತ್ತು ಬ್ರೆಜಾ ಗಾಡಿ, 2 ಗಾಡಿಗಳನ್ನು ಸಹ ವಶಕ್ಕೆ ತೊಗೊಂಡಿದ್ದೀವಿ. ನಾವು ಇವರದ್ದು ಕ್ರಿಮಿನಲ್ ಹಿನ್ನೆಲೆ ಚೆಕ್ ಮಾಡಿದಾಗ ಆಸ್ಮಾ ಮತ್ತು ನಾಸರ್ ಇವರಿಬ್ಬರ ಮೇಲೆ ಇದೇ ಥರ ಹಳೆಯ ಚೀಟಿಂಗ್ ಕೇಸಸ್ ಇರುವುದಾಗಿ ಕಂಡು ಬಂದಿದೆ. ಉಳಿದವ್ರದ್ದು ಕ್ರಿಮಿನಲ್ ಹಿನ್ನೆಲೆ ಈಗ ನಾವು ಚೆಕ್ ಮಾಡ್ತಾ ಇದ್ದೀವಿ. ಸೊ ಈ ಪ್ರಕರಣದಲ್ಲಿ ವಿತಿನ್ 24 hours ಎಲ್ಲ ಆರೋಪಿಗಳನ್ನು ವಶಕ್ಕೆ ತಗೊಂಡು ಕುಂದಾಪುರ ಟೌನ್ ಪೊಲೀಸ್ ಠಾಣಾ ವ್ಯಾಪ್ತಿಯವರು ಒಳ್ಳೆ ಕಾರ್ಯಾಚರಣೆ ಮಾಡಿದೆ ಅಂತ. ನಮ್ಮ ಉನ್ಪಿ ನುಪ್ಪು ಆಪುನ ಬಾರ್ದ ಕುರಲ್ಗ್ಲ ತುಳುನಾಡಿಡು ಆರಾಧನೆ ನಡತೊಂದಿತ್ತದು ಧರ್ಮದ ತಿಂಗಳು ಸೋಣ ವಿಶೇಷ ಮಹತ್ವ ಪಡೆತಂಡು. ಪುರಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಲ್ಯುಡು ಕುರಲ್ ಕಟ್ಟುನ ಬೊಕ್ಕ ದೇವರಿಗೆ ಬುಧವಾರ ಕರಿಪುನ ಆಚರಣೆ ನಡೆತಂಡು. ಇಲ್ಲದಿಂಜವನ ಕುರಲ್ ಪೂಜೆ ಮಲ್ತದು ಇಲ್ಲದ ಬೇತೆ ಬೇತೆ ಕಡೆಟ್ಟು ಕುರಲ್ ಕಟ್ಟುನ ಬೊಕ್ಕ ಬುಧವಾರ ವನಸುಂಪಿನ ಸಂಪ್ರದಾಯದ ಆಚರಣೆ ತುಳುನಾಡಿಡು ಇತದ ದೇವಸ್ಥಾನುಡ್ಲ ಕುರಲ್ಗ ಪೂಜೆ ಮಲ್ತದು ಕುರಲ್ ಕಟ್ಟುವೇರು. ದೇವರಿಗೆ ಬುಧವಾರ ಸಂದಾಯ್ತ ಮಲ್ಪೇರು. ಕರಿಯಂಗಳದ ಗ್ರಾಮದ ಪುದರ್ ಪೋಯಿ ಪುರಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನುಡು ಕುರಲ್ ಪೂಜೆ ಬೊಕ್ಕ ಬುಧವಾರ ಆಚರಣೆ ನಡೆತಂಡು. ಶ್ರೀ ರಾಜರಾಜೇಶ್ವರಿ ದೇವಿಗೆ ಪೂಜೆ ಮಲ್ತಿ ನಡೆದ ಬೊಕ್ಕ ಕುರಲ್ ಪೂಜೆ ಮಲ್ತದ ಭಗತೆರಿಗೆ ಕುರಲ್ ಪಟ್ಟಿಯರು. ಭಗತೆರು ದಿಂಜ ಜನ ಈ ಪೊರ್ತುಡು ಇತದು ಕುರಲ್ದೆ ತೊಂಡೆರು. ಇಲ್ಲಡು ಬೆನ್ನಿ ಸಾಗೋಳಿ ಇಜ್ಜಂದಿನ ಕುಲು ದೇವಲ್ಯಲೆಡು ಸಾರ್ವಜನಿಕ ಗಣೇಶೋತ್ಸವಡು ಕೊರ್ಪುನ ಕುರಲನ ಇಲ್ಲಡೆ ಕೊನ್ನದು ಚಾವಡಿದ ಕುಂದುಗು ದೇವಿರ್ನ ಮಂಟಪಗೂ ಕಟ್ಟುವೆರು. ಇಲ್ಲದಿಂಜವನ ಕ್ರಮ ಮಲ್ಪುನ ಬೆನ್ನಿದ ಕುಲು ಇಲ್ಲಡು ಮಾಡು ಚಾವಡಿ ಕುಂದ ದೇವಿರ್ನ ಪಟ ಗುವೆಲ್ ಕಿದ್ದೆ ತಾರೆ ಇಂಚ ಪ್ರತಿಯೊಂಜಿ ಪ್ರಧಾನ ಜಾಗೆಲೆಡು ಕುರಲ್ ಕಟ್ಟುನ ಸಂಪ್ರದಾಯ ನಡೆತು ಬೈತಂಡು. ಕಟೀಲ್ ಪರಿಸರದ ನ್ಯಾಯಬೆಲೆ ಅಂಗಡಿ ಒಂಜೆಟ್ಟು ಗಿರಾಕಿ ವರಿ ವಿಡಿಯೋ ಮಲ್ತದು ಅವು ಸಾಮಾಜಿಕ ಜಾಲತಾಣಡು ಇಂಚೆಪ್ಪ ಭಾರಿ ಸುದ್ದಿ ಆದಿತ್ತಂಡು. ವಿಡಿಯೋಡು ಗೋಣಿಚೀಲ ಧರ್ಮಗು ಕೊರಿಯರೆ ಅಂಗಡಿದಾರಿನ ಪೋಡಿಪಾವನ ಇತ್ತದು. ಈ ಬಗೆಟ್ ಅಂಗಡಿದಾರ ದೀಪಾ ನಾಯಕ್ ಅಭಿಪ್ರಾಯ ತೆರಿಪಾದರು. ನ್ಯಾಯಬೆಲೆ ಅಂಗಡಿಡು ಗೋಣಿಚೀಲ ಧರ್ಮಗು ಕೊರಿಯರೆ ಗಿರಾಕಿಲು ಅಂಗಡಿದರೇನು ಪೋಡಿಪಾವನ ವಿಡಿಯೋ ಒಂಜಿ ಇಂಚಿಪ್ಪ ಸಾಮಾಜಿಕ ಜಾಲತಾಣಡು ಭಾರಿ ಸುದ್ದಿ ಆದಿತ್ತಂಡು. ಕುಡ್ಲ ತಾಲೂಕುದ ಕಟೀಲ್ ಪರಿಸರಡು ಈ ಚಿತ್ರೀಕರಣ ಆದಿತ್ತಂಡು. ಆ ವಿಡಿಯೋ ಇತ್ತಿನ ಅಂಗಡಿದಾರ ದೀಪಾ ನಾಯಕ್ ಆ ಬಗೆಟ್ ಅಭಿಪ್ರಾಯ ತೆರಿಪಾದರು. ಈ ವಿಡಿಯೋ ತೂಯಿ ನೀಡಿದ ಬೊಕ್ಕ ಸಾರ್ವಜನಿಕರಡ ತಪ್ಪು ಅಭಿಪ್ರಾಯ ಮೂಡ್ದಿತ್ತದು. ಗಿರಾಕಿಲಿನ ವಿಚಾರ ಸರಿಯಿಂದ ನ್ಯಾಯಬೆಲೆ ಅಂಗಡಿದರೇನು ವಕ್ರದಿಟ್ಟಿಡು ತೂವೊಂದುಲ್ಲೆರು. ಅಂಡ ಓಲುಲ ಗೋಣಿಚೀಲ ಗಿರಾಕಿಲೆಗ ಕೊರ್ಪುನ ಕ್ರಮ ಇಜ್ಜಿ ನ್ಯಾಯಬೆಲೆ ಅಂಗಡಿ ದಕ್ಲೆಗ ಪ್ರತಿಯೊಂದು ಕ್ವಿಂಟಲ್ಗ ಲಾಭಾಂಶನು ರೂಪಾಯಿ 50 ಆಜಿಂದ ನಿಘಂಟು ಮಲ್ತದಿತ್ತದು. ಈ ಪೈಕಿ ರೂಪಾಯಿ 30 ಆಜಿ ನಗದು ರೂಪೋಡು ಬೊಕ್ಕ ಇರುವ ಪ್ರತಿಯೊಂದು ಕ್ವಿಂಟಲ್ಗ ರಡ್ಡು ಗೋಣಿ ಚೀಲೊಲೆನ ರೂಪೋಡುಂದು ಸೂಚನೆ ಕೊಡ್ತುಂಡು. ಆಂಡ ಅಂಗಡಿಗೆ ಬತ್ತಿನ ಗಿರಾಕಿ ಸತೀಶ ಪನ್ಪನಾರು ಉಪದ್ರ ಕೊಡ್ದು ಸಾರ್ವಜನಿಕರಡ ತಪ್ಪು ಅಭಿಪ್ರಾಯ ಮೂಡಾದೆರು. ಈ ಬಗೆಟ್ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ತಾಂದ ದೀಪಾ ನಾಯಕ್ ಸುದ್ದಿ ಕೊಟ್ಟುಡು ತೆರಿಪಾದರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸರ್ಕಾರಿ ರೇಷನ್ ಪಟ್ಟಣಕ್ಲಿನ ಸಂಘದ ಜಿಲ್ಲಾ ಗುರ್ಕಾರ್ಯರ ಕೇಶವ ಮೂರ್ತಿ ಕಟೀಲದ ರೇಷನ್ ಅಂಗಡಿ ದನಿ ಮಂಜುನಾಥ ನಾಯಕ್ ಸುದ್ದಿ ಕೊಟ್ಟುಡಿತ್ತರು. ಸರಿಸುಮಾರು 60-70 ವರ್ಷದಿಂದ ನಮ್ಮ ಮಾವನವರು ಅಂಗಡಿ ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಅವರ ತಂದೆಯ ಕಾಲದಿಂದಲೂ ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಮತ್ತೆ 2-3 ತಿಂಗಳಿಂದ ಸತೀಶ ಮತ್ತು ವಿಜಯ ಎಂಬ ಇಬ್ಬರು ಅಣ್ಣ ತಮ್ಮಂದಿರು ಇಬ್ಬರು ತಿಂಗಳು ಬಂದು ನಮಗೆ ಕಿರುಕುಳ ಕೊಡೋದು, ಈ ಥರ ವಿಡಿಯೋ ಮಾಡೋದು, ವೈರಲ್ ಮಾಡೋದು. ಒಬ್ಬ ಬಂದ ವೈರಲ್ ಮಾಡಿದ, ಆಗ ನಾನೇ ಇರಲಿಲ್ಲ, ನಮ್ಮ ಮಾವವರು ಮಾತ್ರ ಇದ್ದರು. 2-3 ಚೀಲಗಳನ್ನು ಒಳಗೆ ಬಂದು ತಂದು ಕೊಟ್ಟು ನಮ್ಮದೇ ಚೀಲ ನಮ್ಮದೇ ಅಕ್ಕಿ ಅಂತ ಎಲ್ಲ ತಗೊಂಡೋಗಿದ್ದಾನೆ. ನಮ್ಮ ಅಂಗಡಿಯಲ್ಲಿದ್ದ ಚೀಲಗಳನ್ನೆಲ್ಲ ತಗೊಂಡೋಗಿದ್ದಾನೆ. ಮತ್ತು ಇನ್ನು 2 ತಿಂಗಳ ಹಿಂದೆ ಇನ್ನೊಬ್ಬ ಸತೀಶ ಬಂದ.
ಅವನು ಕೂಡ ಹಾಗೆ ರಂಪಾಟ ಎಲ್ಲ ಮಾಡಿ ಎಲ್ಲ ಹೋಗಿದ್ದಾನೆ. ಮತ್ತು ನಾನು ಇರಲಿಲ್ಲ ಆಗ ಆ ಸಮಯದಲ್ಲಿ. ಈ ತಿಂಗಳು ಏನಂದರೆ ನಾನಿದ್ದೆ ಆ ಅಂಗಡಿಯಲ್ಲಿ. ನಾನು ಇರುವಾಗ ಬಂದು ಅವನು ನನ್ನ ವಿಡಿಯೋವನ್ನೆಲ್ಲ ಮಾಡ್ತೇನೆ, ನಿಮಗೆ ಇದು ಮಾಡ್ತೇನೆ ಅದು ಮಾಡ್ತೇನೆ ಅಂತ ತುಂಬ ಧಮಕಿ ಎಲ್ಲ ಹಾಕಿದ್ದಾನೆ. ಅದು ವಿಡಿಯೋ ಎಲ್ಲ ಮಾಡಿ ಅವನು ಈಗ ಇತ್ತೀಚಿನ ಜಾಲತಾಣಗಳು ಎಲ್ಲ ಕಡೆ ಹರಡಿದ್ದಾನೆ. ಮತ್ತು ಇದು ನನಗೆ ಮಾನಸಿಕ ಕಿರುಕುಳ ಕೊಟ್ಟಿದೆ. ಮತ್ತು ಜನಗಳಿಗೆಲ್ಲ ಈಗ ಇಡೀ ಕರ್ನಾಟಕಕ್ಕೆ ಅವನು ಇದು ಪ್ರಚಾರ ಮಾಡಿದ್ದಾನೆ. ನಾನು ಕೂಡ ಕಂಪ್ಲೇಂಟ್ ಮಾಡಿದ್ದೇನೆ, ಫುಡ್ ಇನ್ಸ್ಪೆಕ್ಟರ್ಗೆ ಕಂಪ್ಲೇಂಟ್ ಮಾಡಿದ್ದೇನೆ ಇದನ್ನು, ಮತ್ತು ತಹಶೀಲ್ದಾರ್ಗೂ ಕೂಡ ಕಂಪ್ಲೇಂಟ್ ಮಾಡಿದ್ದೇನೆ, ಫುಡ್ ಡೆಪ್ಯೂಟಿ ಡೈರೆಕ್ಟ್ರಿಗೆ ಕೂಡ ಕಂಪ್ಲೇಂಟ್ ಮಾಡಿದ್ದೇನೆ, ಈಗ ಕಮಿಷನರ್ಗೂ ಕೂಡ ಇದು ಮಾಡಿದ್ದೇನೆ. ಮತ್ತು ಮುನಿಯಪ್ಪ ಸರ್, ನಮ್ಮ ಕೆ ಎಚ್ ಮುನಿಯಪ್ಪ ಅವರಿಗೂ ಕಂಪ್ಲೇಂಟ್ ಮಾಡಿದ್ದೇನೆ ಈ ವಿಷಯದ ಬಗ್ಗೆ. ಈಗ ಅದು ವಿಡಿಯೋ ಕೂಡ ನಾನು ಪೊಲೀಸ್ ಕಂಪ್ಲೇಂಟ್ ಕೂಡ ಕೊಟ್ಟೆ ಇದ್ರ ಮೇಲೆ. ಅದು 10 ದಿನಗಳಾಯಿತು ಸರ್, ಈಗ 10 ದಿನಗಳ ಮೇಲೆ ಆಯಿತು. ಅದು ನನ್ನ ವಿಡಿಯೋವನ್ನು ಡಿಲೀಟ್ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ ಯಾರಿಗೂ. ಆ ವೈರಲ್ ಇನ್ನೂ ಕೂಡ ಹಾಗೇ ಉಂಟು ಆ ಪ್ರಕರಣ. ನಾನು ಹೇಳೋದು, ನನಗೆ ಈಗ ತುಂಬ ಮಾನಸಿಕ ಹಿಂಸೆ ಆಗ್ತಾ ಇದೆ ಆ ವೈರಲ್ ಇದು ಮಾಡಿದ್ರಿಂದ. ಅವನು ಇದು ಆ್ಯಕ್ಷನ್ ತಗೊಳ್ಬೇಕಂತ ನಾನು ನೀವು ಎಲ್ಲರ ಹತ್ರ ಕೇಳಿಕೊಳ್ತೇನೆ. ಮತ್ತು ನಮಗೆ ಆತನಿಗೆ 2 ವೆಹಿಕಲ್ ಇದೆ, ಕಾರ್ಗಳಿವೆ ಅವನಿಗೆ. ಮತ್ತು ಅವನಿಗೆ ಆ BPL ಕಾರ್ಡ್ ಅರ್ಹತೆ ಇದೆಯಾ ಅಂತ ಒಂದು ಸರಿ ಸರ್ಕಾರದ ಗಮನಕ್ಕೆ ಬರಬೇಕು ಸರ್. ಬೇತನೆ ತುಳು ರಾಜ್ಯ ತಾಪನೆ ಆಪುನಡೆ ಮುಟ್ಟ ತುಳು ಭಾಷೆಗೆ ನ್ಯಾಯ ತಿಕ್ಕುನ ಕಮ್ಮಿಯಿಂದ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಪಂತೆರು ಕುಡ್ಲಡು ದಾಮೋದರ ನಿಸರ್ಗ ನೆಂಪದ ಪ್ರಶಸ್ತಿ ಪುರಸ್ಕಾರದಿ ತೊಂದು ಆರ್ಪಾತಿರಿಯರು. ತುಳುಕೂಟ ಕುಡ್ಲದ ಗುರ್ಕಾರ್ಯರು ಗೋಕರ್ಣನಾಥ ಬ್ಯಾಂಕ್ದ ಗುರ್ಕಾರ್ಯರಾದ ಸೇವೆ ಸಂದಾತ್ ಕರೆದು ಪೋಯಿನ ದಾಮೋದರ ನಿಸರ್ಗದರೆನ 2ನೇ ವರ್ಷದ ನೆಂಪದ ಕಾರ್ಯಕ್ರಮ ಕುಡ್ಲದ ಮಂಗಳದೇವಿ ದೇವಸ್ಥಾನದ ಸಭಾಮಂಟಪಡು ನಡೆತಂಡು. ಕುಡ್ಲ ತುಳುಕೂಟದ ಗುರ್ಕಾರ್ದಿ ದಾಮೋದರ ನಿಸರ್ಗೆರ್ನ ಬುಡಿದಿ ಹೇಮಾ ಡಿ ನಿಸರ್ಗ ಎದ್ಕೊಂದು ಸುರೂತ ಪಾತೆರ ಪಂಡೇರು. ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಅರುಣ್ ಕುಮಾರ್ ಐತಾಳ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಕನ್ನಡ ಸಾಹಿತ್ಯ ಪರಿಷತ್ದ ದುಂಬುದ ರಾಜ್ಯ ಗುರುಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರ್ರೆಗ್ ದಾಮೋದರ ನಿಸರ್ಗ ನೆಂಪದ ಪುರಸ್ಕಾರ ಪ್ರಶಸ್ತಿ ಸಂದಿತದ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ವಳ್ಳಿ ಅರೆನ ಬಗೆಟ್ ನೆಂಪದ ಭಾಷಣ ಮಲ್ತೆರು. 30 ವರ್ಷದಾದ ಕಾಲ ಕುಡ್ಲ ತುಳುಕೂಟದ ಸಾರಥಿಯಾದ ಬೇತೆ ಬೇತೆ ನಮೂನೆಡು ಕೆಲಸ ಮಲ್ತಿನ ನಿಸರ್ಗದಾರ್ ತುಳು ಭಾಷೆ ಸಂಸ್ಕೃತಿದ ನಿಜವಾಯಿನ ಪೊರುಂಬಾಟದಾರ್ ಎಂದು ಯಕ್ಷಗಾನ ವಿದ್ವಾಂಸರು ಭಾಸ್ಕರ್ ರೈ ಕುಕ್ವಳ್ಳಿ ಪಂಡೆರು. ಹೇಮಾ ಡಿ ನಿಸರ್ಗ ಬೊಕ್ಕ ಜೋಕುಲು ತಾಪನೆ ಮಲ್ತಿನ ದಾಮೋದರ ನಿಸರ್ಗ ನೆಂಪದ ಪ್ರಶಸ್ತಿನ 2ನೇ ವರ್ಷ ಈ ಸರ್ತಿ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಒತ್ತು ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್ ಗುರ್ಕಾರ್ಮೆಡ್ ಡಾಕ್ಟರ್ ಹರಿಕೃಷ್ಣ ಪುನರೂರ್ರೆಗ್ ಕೊರ್ದು ಮರ್ಯಾದೆ ಮಲ್ತೆರು. ಪುನರೂರು ಪಾತಿರ್ದ ಬೇತೆನೆ ತುಳು ರಾಜ್ಯ ತಾಪನೆ ಆಪನಡೆ ಮುಟ್ಟ ತುಳು ಭಾಷೆಗೆ ನ್ಯಾಯ ತಿಕ್ಕುನ ಸಾಧ್ಯತೆ ಕಮ್ಮಿ ಐಕ್ ಸಂಘಟನೆದ ಪ್ರಯತ್ನ ನಡಪಡುಂದು ಪಂಡೇರು. ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ಯರು ಎಸಿ ಭಂಡಾರಿ, ಹರಿಕಥಾ ಪರಿಷತ್ ಕುಡ್ಲದ ಗುರ್ಕಾರ್ಯರು ಮಹಾಬಲ ಶೆಟ್ಟಿ ಕೂಡ್ಲು, ಕುಡ್ಲ ಆಕಾಶವಾಣಿದ ದುಂಬುದ ಕಾರ್ಯಕ್ರಮ ಮುಖ್ಯಸ್ಥರು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ ಭಿನ್ನರಾದಿತ್ಯರು. ಡಾಕ್ಟರ್ ವಿನ್ಯಾಸ್ ನಿಸರ್ಗ, ನಾಗೇಶ್ ದೇವಾಡಿಗ ಕದ್ರ, ಡಾಕ್ಟರ್ ವಿನಯ್ ಜತ್ತಣ್ಣ, ತ್ರಿದೇವ್ ನಿಸರ್ಗ, ಡಾಕ್ಟರ್ ಮೇಘಾ ತ್ರಿದೇವ್ ನಿಸರ್ಗ, ನಾರಾಯಣ ಬೇಡಿ ಈ ಪೊರ್ತುಡು ಇತ್ತರು. ತುಳುಕೂಟ ಕುಡ್ಲದ ಪ್ರಧಾನ ಕಾರ್ಯಂತರು ರವಿ ಅಲಿವುರಾಯ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸರಾಯು ಯಕ್ಷ ಬಳಗ ಕೋಡಿಕಲ್ ಮೊಕ್ಲೆಡ್ದು ಕೋಟಿ ಚೆನ್ನಯ್ಯರು ತುಳು ಯಕ್ಷಗಾನ ಮೂರ್ದು ಬತ್ತಡ. ಒಂದು ಸಂಸ್ಕೃತಿ, ತುಳು ಭಾಷೆ, ಇದರ ಬಗ್ಗೆ ತುಂಬ ಕೆಲಸಗಳನ್ನು ಮಾಡಿಕೊಂಡು ಬಂದವರು. ಹಾಗಾಗಿ ದೀರ್ಘಾವಧಿಯಲ್ಲಿ ಅವರು ಅಧ್ಯಕ್ಷರಾಗಿದ್ದಂಥ ಸಂದರ್ಭದಲ್ಲಿ ಹಲವಾರು ಮಂದಿ ಈ ತುಳುಕೂಟದಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿದ್ದರು. ಈಗ ನಮ್ಮ ನಂತರ ವಿ.ಜಿ. ಪಾಲ್ ಅವರು, ಶಿವಾನಂದ ಕರ್ಕೇರ್ ಮೊದಲಾದ ಹಿರಿಯರು ಕೂಡ ಸೇರಿಕೊಂಡರು. ನಾಟಕ ಮತ್ತು ಜಾನಪದ ನೃತ್ಯಗಳು ಮತ್ತು ವಿಶೇಷವಾಗಿ ತುಳು ನಾಟಕ ಬರೆಯುವಂತಹ ಒಂದು ಸ್ಪರ್ಧೆ, ಅದು ಹಿಂದಿನ ಅಧ್ಯಕ್ಷರುಗಳು ಕೂಡ ಅದನ್ನು ಮಾಡಿಕೊಂಡು ಬಂದರು. ಬಹುಶಃ ಆ ಕಾರಣದಿಂದ ತುಳುಕೂಟ ಈ ಒಂದು ನಾಟಕ ಸ್ಪರ್ಧೆಯನ್ನು ಮಾಡಿದ ಕಾರಣದಿಂದ ಅನೇಕ ಹೊಸ ಹೊಸ ನಾಟಕಗಳು ಬರಲಿಕ್ಕೆ ಸಾಧ್ಯ ಆಯಿತು. ವಾ ಸರ್ಕಾರ ಬತ್ತಲ್ಲ ಒಂಜೆ ಬಿಜೆಪಿ ಸರ್ಕಾರ ಬಂದಾಗ ಸರ್ವೇಪುರ ಮಾಡ್ತಾರೆ ಅಡಗಿ ಬಂದವು. ಕಾಂಗ್ರೆಸ್ಸಿನ ಅಂಚನೆ ಉಂಟು ಅಂಚಂಡ ನಮ್ಮ ಏರಿಯಾಗ ಸಹಕಾರ ಕೊಡ್ತೀನಿ. ನಮ್ಮ ತುಳುವರಿಗೆ ಅಂತ ಅನ್ಯಾಯ ಒಂದುಂಡು. ನಮ್ಮ ಮಾತ ಒಟ್ಟುಗಾದ ಸೇರ್ತದೆ ಮಂತಂದಂಡ ತುಳು ರಾಜ್ಯ ಅದೇ ಹಾಕೊಂಡು ಅವ್ರು ನಮ್ಮ ಕನಸತ್ತು ದಯಾನ್ ಪಂಚತಾಳ ಭಾಷೆ, ಆ ಭಾಷೆಯನ್ನು ಒರಿಪವನು ನಮ್ಮ ಮಾತಾಡ್ತೇವೆ. ಕೋಟಿ ಗಟ್ಟಲೆ ಜನಗಳಿಂದ ಪಾತ್ರ ಬಲ್ಲೇರು
ಅಂಚನೆ ಒಂದು ತುಳು ಭಾಷೆ ಬರಿಪಾವಡು. ಕಾಪು ಶ್ರೀ ಪೊಸಮಾರಿಗುಡಿ ದೇವಸ್ಥಾನಗಳು ಸೆಪ್ಟೆಂಬರ್ 22 ಶುರುವಾದ ಅಕ್ಟೋಬರ್ 2 ಮುಟ್ಟ 11 ದಿನ ಮಾರ್ನಿಮಿ ವಿಜಯದಶಮಿ ಆಚರಣೆ ಮಲ್ಪರೆ ಇತ್ತದ ಆಲಿಕ್ಕೂಡು ಲೆಪ್ಪೋಲೆ ಬಿಡುಗಡೆ ಮಲ್ತೆರು. ಈ ಸರ್ತಿ ಮಾರ್ನಿಮಿ ಉಚ್ಚಯ ಸೇರ್ದು ಪರ್ಬೋಲ ಮಾತ 10-15 ದಿನ ಬೊಕ್ಕ ನಡತೊಂದಿತದು. ಮಾರ್ನಿಮಿ ಉಚ್ಚಯ ಸೆಪ್ಟೆಂಬರ್ 22 ಶುರುವಾರೆ ಉಂಡು. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚಯ ವಿಜಯದಶಮಿದ ಆಚರಣೆ ಸೆಪ್ಟೆಂಬರ್ 22 ಅಕ್ಟೋಬರ್ 2 ಮುಟ್ಟ ನಡಪುಂಡು. ಬುಧಾರ ಕ್ಷೇತ್ರೋಡು ಉಚ್ಚಂಗಿ ಸೇರ್ದು ಶ್ರೀ ಮಾರಿಯಮ್ಮ ದೇವಿರಡ ಪ್ರಾರ್ಥನೆ ಮಲ್ತದು. ಮಾರ್ನಿಮಿದ ಲೆಪ್ಪೋಲೆ ಬುಡುಗಡೆ ಮಲ್ತೆರು. ದೇವಸ್ಥಾನ ಪಿರ ಪೊಸತ್ತು ಮಲ್ತು ಕಟ್ಟದು. ಬ್ರಹ್ಮಕಲಶ ಆಯ್ಬಕ್ಕ ಪೊಸ ಮಾರಿಗುಡಿ ದೇವಸ್ಥಾನದ ಮಾರಿಯಮ್ಮಗ ಸುರುತ ಮಾರ್ನಿಮಿ ಆದುಂಡು. ಮಾರ್ನಿಮಿ ಉಚ್ಚಯದ 11 ದಿನಲ ಘಂಟಾನಾದ ಸೇವೆ ಕೊರಿಯರೆ ಭಕ್ತರಿಗ ಅವಕಾಶ ಮಲ್ತು ಕೊಡ್ತೆರು. ದುರ್ಗಾ ನಮಸ್ಕಾರ, ಕಲ್ಪೋಕ್ತ ಪೂಜೆ ಬೊಕ್ಕ ಬೇತೆ ಸೇವೆಲು ಒಪ್ಪುಂಡು. ಸೆಪ್ಟೆಂಬರ್ 30 ಅಂಗಾರೆ ಮಹಾಚಂಡಿಕಾ ಯಾಗ ಗೆಂಡ ಸೇವೆ ಮಲ್ಲಮಟ್ಟದ ನುಪ್ಪು ಪುರುಸಾದ ನಡಪೆರೆ ಉಂಡೊಂದು ಕಾರ್ಯತೂವನ್ನ ಅಧಿಕಾರಿ ರವಿಕಿರಣ್ ಪ್ರಕಟಣೆಡು ತೆರಿಪಾದೆರು. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ನಡಿಕೆರೆ ರತ್ನಾಕರ ಶೆಟ್ಟಿ ಬೊಕ್ಕ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ವಾಸುದೇವ ಶೆಟ್ಟಿ ಬೊಕ್ಕ ಸಮಿತಿಲಿನ ಮಾತಾ ಸದಸ್ಯರು ಮಾರಿಯಮ್ಮನ ಭಕ್ತರು ಮಾರ್ನಿಮಿದ ಲೆಪ್ಪೋಲೆ ಬುಡುಗಡೆತ ಪೊರ್ತುಡಿತ್ತೆರು. ಅಂಚನೆ ಪ್ರಥಮ ನವರಾತ್ರಿಲ್ಲ ಈರೆ ಮಲ್ಪಗೆದ್ದು ಇನಿ ಈ ಆಮಂತ್ರಣ ಪತ್ರಿಕೆಯನ್ನು ಇರ್ನೆದುರು ಎಂಗುಲ್ದೀದು ಪ್ರಾರ್ಥನೆ ಮಲ್ದ. ಇನಿ ವಾರ್ಷಿಕವಾದ ಮಲ್ಪುನ ಸೋಣದ ಪೂತ ಪೂಜೆಲ ಇನಿಯೇ ಇತ್ತು. ಕೊಣಾಜೆ ನಡುಪದವು PA ಕಾಲೇಜ್ ನಿಲೆಟ್ ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಜತೆ ಸೇರಿಗೆಡು ಸೆಪ್ಟೆಂಬರ್ 27 ಕನ್ವರ್ಜೆನ್ಸ್ 2025 ಅಂತಾರಾಷ್ಟ್ರೀಯ ಸಮ್ಮೇಳನದಿ ಒಂದೊಂದು PA ಪ್ರಥಮ ದರ್ಜೆ ಕಾಲೇಜದ ಪ್ರಿನ್ಸಿಪಾಲರು ಡಾಕ್ಟರ್ ಸರ್ಫರಾಜ್ ಜೆ ಹಾಸಿಂ ಸುದ್ದಿಕುಟ್ಟಡು ತೆರಿಪಾದರು. ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಪಂಡ ಕೃತಕ ಬುದ್ಧಿಮತ್ತೆ ಪನ್ಪುನ ಹೊಸ ತಂತ್ರಜ್ಞಾನನು ಇತ್ತೆ ಮಾತಾ ಕ್ಷೇತ್ರಡ್ಲ ಪಾಡನೊಂದುಂಡು. ಈ ಬಗೆಟ್ ಕೊಣಾಜೆ ನಡುಪದವದ PA ಪ್ರಥಮ ದರ್ಜೆ ಕಾಲೇಜ್ ಪ್ರಿನ್ಸಿಪಾಲರು ಡಾಕ್ಟರ್ ಸರ್ಫರಾಜ್ ಜೆ ಹಾಶಿಂ ಸುದ್ದಿಕೊಟ್ಟಡು ಪಾತೆರ್ದು ನಡುಪದವು PA ಪ್ರಥಮ ದರ್ಜೆ ಕಾಲೇಜ್ ಬೊಕ್ಕ ಸೆಂಟರ್ ಫಾರ್ ಮ್ಯಾನೇಜ್ಮೆಂಟ್ ರಿಸರ್ಚ್ ಬೊಕ್ಕ PA ಕಾಲೇಜ್ ಆಫ್ ಇಂಜಿನಿಯರಿಂಗ್ ದ ನಿಲೆಟ್ ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಜತೆ ಸೇರಿಗೆಡು ಸೆಪ್ಟೆಂಬರ್ 27 PA ಕಾಲೇಜ್ ಕನ್ವರ್ಜೇಷನ್ಸ್ 2025 ಸುಸ್ಥಿರ ಭವಿಷ್ಯಗಾದ AI ಪನ್ಪನ ಅಂತಾರಾಷ್ಟ್ರೀಯ ಸಮ್ಮೇಳನ ದಿವೊಂದನೊಂದು ಪಂಡೇರು. ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ಮುಖ್ಯ ವಿದ್ವಾಂಸರು ಉದ್ಯಮ ತಜ್ಞರು ಬೊಕ್ಕ ಸಂಶೋಧಕರೇನು ಒಂದೇ ವೇದಿಕೆಗೆ ಕನತದ ಕೃತಕ ಬುದ್ಧಿಮತ್ತೆ ಸಂಶೋಧನೆಯನ್ನು ಎಂಚ ದುಂಬುಕೊನೋಡು ಬೊಕ್ಕ ವಿಶ್ವಸಂಸ್ಥೆದ ಸುಸ್ಥಿರ ಅಭಿವೃದ್ಧಿ ಉದ್ದೇಶಲೇನು ಸಾಧಿಸಾರೆ AI ಎಂಚ ಸಾಯ ಆವು ಪನ್ಪುನೇನು ಚರ್ಚೆ ಮಲ್ಪನವು ಈ ಸಮ್ಮೇಳನದ ಉದ್ದೇಶ ಅಂದ್ ಡಾಕ್ಟರ್ ಸರ್ಫರಾಜ್ ಜೆ ಹಾಸಿಂ ತೆರಿಪಾಯರು. ಒಂದು ಇಂಟರ್ನ್ಯಾಷನಲ್ ಕಾನ್ಫರೆನ್ಸ್, ಅದಕ್ಕೆ ನಾವು ಕನ್ವರ್ಜೆನ್ಸ್ 2025 ಅಂತ ಹೆಸರು ಕೊಟ್ಟಿದ್ದೇವೆ. ಇಂಟರ್ನ್ಯಾಷನಲ್ ಕಾನ್ಫರೆನ್ಸ್ ಆನ್ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಫಾರ್ ಎ ಸಸ್ಟೈನೇಬಲ್ ಫ್ಯೂಚರ್. ಸೊ ಇದು ಯುನೈಟೆಡ್ ನೇಷನ್ಸ್ನ ಒಂದು ಗೋಲ್ಸ್ ಏನಿದೆಯೋ SDGs ಅಂತ ನಾವು ಹೇಳ್ತೇವೆ, ಅದರ ಒಂದು ಬೇಸಿಸ್ನ ಅಡಿಯಲ್ಲಿ ಈ ಒಂದು ಕಾರ್ಯಕ್ರಮವನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ಸಸ್ಟೈನೇಬಲ್ ಡೆವಲಪ್ಮೆಂಟ್ ಗೋಲ್ಸ್, ನಮ್ಮ ಪ್ರತಿಯೊಂದು ನಾವು ಏನು ಟ್ರ್ಯಾಕ್ಸನ್ನು ಈಗ ಮಾಡಿದ್ದೇವೋ ಅದು ಆರ್ಗನೈಸೇಷನಲ್ ಬಿಹೇವಿಯರ್ ಇರ್ಬೋದು, ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಇನ್ ಮಾರ್ಕೆಟಿಂಗ್ ಆ್ಯಂಡ್ ಕನ್ಸ್ಯೂಮರ್ ಬಿಹೇವಿಯರ್ ಇರ್ಬೋದು, ಆರ್ಟಿಫಿಷಿಯಲ್ ಅಪ್ಲಿಕೇಶನ್ಸ್ ಇನ್ ಫಿನಾನ್ಸ್ ಆ್ಯಂಡ್ ಫಿನ್ಟೆಕ್, ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಇನ್ ಫುಡ್ ಆ್ಯಂಡ್ ಡಯಟೆಟಿಕ್ಸ್, ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಇನ್ ಕಂಪ್ಯೂಟರ್ ಅಪ್ಲಿಕೇಶನ್, ಇದು ಎಲ್ಲವೂ ಒಂದು ಯುನೈಟೆಡ್ ನೇಷನ್ಸಿನ ಸ್ಪೆಸಿಫಿಕ್ ಗೋಲ್ಸ್, ಸಸ್ಟೈನಬಲ್ ಡೆವಲಪ್ಮೆಂಟ್ ಗೋಲ್ಸ್ಗೆ ಒಂದು ಹೊಂದಾಣಿಕೆ ಆಗಿರುತ್ತದೆ. ಪ್ರಜ್ವಲ್ ಫಿಲ್ಮ್ಸ್ ಗುರ್ತಮೋರುಡು ಪ್ರಜ್ವಲ್ ಶೆಟ್ಟಿ ತಯಾರು ಮಲ್ಪನ ಕೀರ್ತನ್ ಭಂಡಾರಿ ನಿರ್ದೇಶನದ ಗಜಾನನ ಕ್ರಿಕೆಟರ್ಸ್ ಜಂತೊಟ್ಟು ಸಿನ್ಸ್ 1983 ತುಳು ಸಿನಿಮಾ 2025 ಜನವರಿ ಲೋಕದೋರ್ಮೆಡ್ ಬಿಡುಗಡೆಗೆ ಸಜ್ಜಾವುದುಂಡು.
ಗಜಾನನ ಕ್ರಿಕೆಟರ್ಸ್ ಜನ್ತೊಟ್ಟು ಸಿನ್ಸ್ 1983 ತುಳು ಸಿನಿಮಾ 2025 ಜನವರಿ ಪ್ರದರ್ಶನ ಆಯರುಂಡು. ತುಳು ಭಾಷೆದ ಮಲ್ಲ ಬಜೆಟ್ದ ಸಿನಿಮಾ ಒಂದು ಆದಿತ್ತದ ಕ್ರಿಕೆಟ್ ಬೊಕ್ಕ ಗುಬ್ಬುದಕ್ಲಿನ ಬದುಕದ ಕತೆ ಆಧಾರದ ಸಿನಿಮಾ ಆದುಂಡು. ಕೀರ್ತನ್ ಭಂಡಾರಿ ಈ ಕತೆ ಚಿತ್ರಕಥೆ ಬರೆದು ಸುರುತ ಸರ್ತಿ ನಿರ್ದೇಶನ ಮಲ್ತೊಂದುಲ್ಲೇರು. ಕುಡ್ಲಾ ಬೊಕ್ಕ ಸುತ್ತಮುತ್ತದ ಹೆಚ್ಚಿನ ಭಾಗ ಶೂಟಿಂಗ್ ಆತಂಡು. ಸಿನಿಮಾ ತಯಾರು ಮಲ್ತೊಂದು ಪುನಃ ಪ್ರಜ್ವಲ್ ಶೆಟ್ಟಿ ಮುಖ್ಯ ಕಲಾವಿದರಾದುಲ್ಲೇರು. ತುಳು ಸಿನಿಮಾ ರಂಗದ ಪಾಕಜನ ಕಲಾವಿದರು ನೆಟ್ಟುಲ್ಲೇರು. ಸಿನಿಮಾದ ಟೀಸರ್ ಇಂಚಿಪ್ಪ ಬುಡುಗಡೆ ಆದಿತ್ತದ ಸಾಮಾಜಿಕ ಜಾಲತಾಣಡು ಸಿನಿಮಾ ತುಪ್ಪನ ಕ್ಲೇಡ್ದು ಎಡ್ಡ ಅಭಿಪ್ರಾಯ ಬೈದಂಡು. ದುಬೈದ ಟೇಕಾಮ್ ಟೈಮ್ ಓಕ್ ಹೋಟೆಲ್ದ ಫಿಶರ್ ಮ್ಯಾನ್ ಹಬ್ಬಡು ಗಜಾನನ ಕ್ರಿಕೆಟರ್ ಸಿನಿಮಾದ ಆಡಿಯೋ ಬಿಡುಗಡೆ ಮಲ್ತೇರು. ಕನ್ನಡದ ಪುದರ್ಪೊಯ್ ಪದ ಪಂಪನಾರು ವಿಜಯ್ ಪ್ರಕಾಶ್ ಆಡಿಯೋ ಬಿಡುಗಡೆ ಮಲ್ತೇರು. ವಿಜಯ್ ಪ್ರಕಾಶ್ ಒಂಜಿ ಪದ ಪಂತೇರು. BR ಶೆಟ್ಟಿ, ಸರ್ವೋತ್ತಮ್ ಶೆಟ್ಟಿ, ಹರೀಶ್ ಶೇರಿಕಾರ್, ಪ್ರತಾಪ್ ಮಂಡೋನ್ಸಾ, ಜೇಮ್ಸ್ ಮೆಂಡೋನ್ಸಾ, ಸುದರ್ಶನ್ ಹೆಗ್ಡೆ, ಹಿದಾಯತ್ ಅಡೂರ್ ಇಂಚ 150 ಹೆಚ್ಚು ಜನ ಬಿನ್ನೇರು ನಾಯಕರು ಆಡಿಯೋ ಬಿಡುಗಡೆದ ಕಾರ್ಯಕ್ರಮದ ಪೊರ್ತೊಡಿತ್ತೇರು. ನವೆಂಬರ್ 22 ಮಾತ್ರ ತೋಜುಲಕ ನಮ್ಮ ತುಳು ಇಂಡಸ್ಟ್ರಿಡ್ ಆತ ಮಲ್ಲ ಬಜೆಟ್ ಪಾಡ್ದು ನಮ್ಮ ಮೂವಿ ಮಲ್ತಿನಿ ಪಂಡ ಓಲ ಕಾಂಪ್ರಮೈಸ್ ಇಜ್ಜಂದ ನಿಕುಲ್ ತೂನಾಗ ನಿಕ್ಲೆಗ್ ಇಂಟರ್ನ್ಯಾಷನಲ್ ಲೆವೆಲ್ದ ಒಂಜಿ ಎಕ್ಸ್ಪೋಜರ್ ತಿಕ್ಕುನ ಪ್ರಯತ್ನ ಎಂಕುಲ್ ಬೈದ. I have asked him to help me promote this song not only in Mangalore but ತುಳು ಹಾಡು ಕರ್ನಾಟಕದ ಎಲ್ಲ ಊರುಗಳಲ್ಲೂ ಈ ಹಾಡು ಬರಬೇಕು. ಯಾಕಂದರೆ ಇದು ನಮ್ಮ ಭಾಷೆ. ಕ್ರಿಕೆಟ್ ಪ್ರೆಸಿಡೆಂಟ್ ಪನಗ ಅಬುದಾಬಿಡ್ ಎಂಗೆ ಅವನೇ ಪಾಡು 100 ಗೊಬ್ಬದಿನೇ ಗೋಲಿದ ಕುಂಟದ ಬಾಲ್ ಇಡು ಗೊತ್ತಲ್ಗಿದ ಬ್ಯಾಟ್ ಗೊಬ್ಬದಿನೇ ಇನ್ನು ಮೂಲುಲ್ಲ ಅಬುದಾಬಿದ ಸ್ಟೇಡಿಯಂ ಇಟ್ಕೊಂಡು ಅಂಚ ಒಂಜಿ ಬಾರಿ ಒಂಜಿ ಸಂತೋಷದ ಒಂಜಿ ನೊಸ್ಟಾಲ್ಜಿಕ್ ಫೀಲಿಂಗ್. ಟೈಮ್ ಫಾರ್ ತುಳುನಾಡು. ಕನ್ನಡ ಇಂಡಸ್ಟ್ರಿ ಉಪ್ಪಡು ಬಾಲಿವುಡ್ ಇಂಡಸ್ಟ್ರಿ ಉಪ್ಪಡು ತುಳುನಾಡು ವೈಬ್ರೆಂಟ್ ಆದ ವರ್ಕ್ ಮಾಡ್ತೊಂದುಂಡು. ಸಿಮಿಲರ್ಲಿ ಎಂಕಲ್ ಮುಕುಂದ್ ಎಂಜಂ ರಿಯಾಲಿಟಿ ವಿ ಆರ್ ಜಸ್ಟ್ ಸಿನ್ಸ್ ಲಾಸ್ಟ್ 3 years we are working on the concept of workspace in Mangalore. We are creating opportunities for our youth. ಒಡಿಪು ಕಿನ್ನಿ ಮುಲ್ಕಿದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕನ್ನರ್ಪಾಡಿದ ನಿಲೆಟ್ 20ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಒಟ್ಟು 14 ದಿನ ನಡೆತೊಂದುಂಡು. ಬುಧವಾರ 10ನೇ ದಿನದ ಆರಾಧನೆ ಮಲ್ತೇರು. ಒಡಿಪು ಜಿಲ್ಲೆಡೆ ಈ ಸರ್ತಿ 14 ದಿನದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಕಿನ್ನಿ ಮುಲ್ಕಿದ ಕನ್ನರ್ ಪಾಡಿಡು ನಡೆತೊಂದುಂಡು. ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕನ್ನರ್ ಪಾಡಿ ಮಕ್ಕಳು 20ನೇ ವರ್ಷದ ಗೌಜಿನ ಕಿನ್ನಿ ಮುಲ್ಕಿದ ಒಡಿಪುಗೂ ಎದ್ಕೊನ್ನ ಗೋಪುರ ಕೈತಲ್ದ ಗಣಪತಿ ಮೈದಾನಡು ಕರಿತೊಂದುಲ್ಲೇರು. ಸಮಿತಿದ ಗುರ್ಕಾರ್ಯರು ಕೃಷ್ಣಮೂರ್ತಿ ಆಚಾರ್ಯರ್ನ ದುಂಬಾಳ್ತಿಡು ನಡೆತೊಂದು ಪುನಃ ಶ್ರೀ ಗಣೇಶೋತ್ಸವಡು ಬುಧವಾರ 10ನೇ ದಿನದ ಆರಾಧನೆ ನಡೆತಂಡು. ಬಯ್ಯಗು ಒಡಿಪದ ಮಹತೋಬಾರ ಶ್ರೀ ಅನಂತೇಶ್ವರ ದೇವಸ್ಥಾನದ ಪೂಜೆ ಮಲ್ಪುನ ವಿದ್ವಾನ್ ವೇದವ್ಯಾಸ್ ಐತಾಳ್ ಧಾರ್ಮಿಕ ಪ್ರವಚನ ನಡಪಾದ ಕೊರಿಯರು. ಶ್ರೀ ಪಂಚಮುಖಿ ಗಣಪತಿ ದೇವರೆಗ್ ಬಯ್ಯಗ್ ಪೂತ ಪೂಜೆ, ರಾತ್ರಿ ಪೂಜೆ, ರಂಗ ಪೂಜೆ ಮಲ್ತದ ಭಕ್ತರಿಗ್ ಪ್ರಸಾದ ಕೊರಿಯರು. ಸಾಂಸ್ಕೃತಿಕ ಕಾರ್ಯಕ್ರಮಟ್ಟು ದರ್ಪಣ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಒಡಿಪುದ ವಿದುಷಿ ರಕ್ಷಾ ಬೊಕಾರಮ್ಯ ಒಡಿಪು ಮೊಕ್ಲಿಡ್ದು ನಲಿಕೆ ಕಾರ್ಯಕ್ರಮ ಕುತ್ಪಾಡಿದ ರಾಮಕೃಷ್ಣ ಯಕ್ಷಗಾನ ಕಲಾ ಮಂಡಳಿಡ್ದು ಕಂಸವಧೆ ಯಕ್ಷಗಾನ ಪ್ರದರ್ಶನ ಮೂರ್ದು ಬತ್ತದ. ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕನ್ನರ್ ಪಾಡಿದ ಗುರ್ಕಾರ್ಯರು ಕೃಷ್ಣಮೂರ್ತಿ ಆಚಾರ್ಯ, ಮರ್ಯಾದಿ ಗುರ್ಕಾರ್ಯರು ಡಾಕ್ಟರ್ ಕೃಷ್ಣ ಪ್ರಸಾದ್ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಊರದ ಸುತ್ತಮುತ್ತದ ಭಕ್ತರು ಗಣಪತಿ ದೇವಿರ್ನ ಚೌತಿ ಉಚ್ಚೆಯಡು ಪಾಲ್ದೆತ್ತೊಂಡೆರು. ಆಕಾಶೇಂ ಅವಕಾಶೇವ ಆಕಾಶ. ಗಣಪತಿ ಆಕಾಶಕ್ಕೆ ಅಭಿಮಾನಿ ದೇವತೆ. ಅವನನ್ನು ಪೂಜಿಸಬೇಕಾದ್ರೆ ವಿಶ್ವವ್ಯಾಪಿ ಅವ, ವಿಶ್ವಂಭರ ಅವ. ಅವನನ್ನು ಎಲ್ಲ ಕಡೆ ನಾವು ಆಕಾಶದಲ್ಲಿ ನೋಡಿ ಪೂಜಿಸ್ತೇವೆ. ಇನ್ನೊಂದು ವಾಯು, ಗಾಳಿ ಎಲ್ಲಿದೆ? ಮನುಷ್ಯ ಅನ್ನ ಬಿಟ್ಟು ಬದುಕೋದು, ನೀರು ಬಿಟ್ಟು ಬದುಕೋದು, ಗಾಳಿ ಬಿಟ್ಟು ವಾಯು ಬಿಟ್ಟು ಬದುಕೋದು ಅಂತಿಲ್ಲ. 21,600 ಬಾರಿ ನಮ್ಮದು ಬ್ರೀಸಿಂಗ್ ಉಸಿರಾಟ ಆಗುತ್ತೆ, ಮೇಲೆ ಕೆಳಗೆ ಮೇಲೆ ಕೆಳಗೆ. ನಮ್ಮೊಳಗೆ ಮುಖ್ಯ ಪ್ರಾಣದೇವರಿದ್ದು ನಮ್ಮನ್ನು ಉಸಿರಾಡಿಸಿ ಬದುಕಿಸ್ತಾರಂತೆ. ಶ್ರೀರಾಮ ಮಂದಿರ ಏಯಾಡಿಡಿ ಇಂಚಿಪ್ಪ ಶ್ರೀರಾಮ ಮಂದಿರದ ಮಾತೃ ಸಂಘದ ವತಿರ್ದು ಸೋಣದ ಲೇಸು ಅಟ್ಟಣೆ ಆದಿತ್ತಂಡು. ಶ್ರೀರಾಮ ಮಂದಿರ ಏಯಾಡಿದ ಗೌರವ ಗುರ್ಕಾರ್ಯರು ಶ್ರೀ ಪದ್ಮನಾಭ ಕೊಡಿಯಾಲ್ ಬೈಲ್ ಲೇಸುದ ಉದಿಪನ ಮಲ್ತಿರು. ಏಯಾಡಿ ITI ಕೈತಲು ಶ್ರೀರಾಮ ಮಂದಿರ ಮುಲ್ಪ
ಮಾತೃ ಸಂಘದ ವತಿಡ್ದು ಸೋಣದ ಲೇಸು ಪನ್ಪಿನ ಒಂಜಿ ಪೊರ್ಲಕಂಟದ ಕಾರ್ಯಕ್ರಮ ಇಂಚಿಪ್ಪ ಅಟ್ಟಣೆ ಆದಿತ್ತಂಡು. ನೆತ್ತ ಉದಿಪನನು ಶ್ರೀರಾಮ ಮಂದಿರದ ಗೌರವ ಅಧ್ಯಕ್ಷರು ಶ್ರೀ ಪದ್ಮನಾಭ ಕೋಡಿಯಲ್ ಬೈಲ್ ಮಲ್ತೇರು. ಅಂಚನೆ ಗುರ್ಕಾರ್ಮೆದ ಮಣಿಟ್ಟು ಶ್ರೀರಾಮ ಮಂದಿರದ ಗುರ್ಕಾರ್ಯರು ಶ್ರೀ ಕಮಲಾಕ್ಷ ಎ ಬಂಗೇರ ವಹಿಸಿದಿತ್ತೇರು. ಅಂಚನೆ ಸೋಣದ ಬಗ್ಗೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮಾಹಿತಿ ಕೊರಿಯರು. ಅಂಚನೆ ಶ್ರೀಮತಿ ಲೀಲಾ ಕೃಷ್ಣಮಣಿ ಯೋಗ ತರಬೇತಿದಾರರು. ಅಂಚನೆ ಮಲ್ಲಬಿನ್ನೆರೆ ಮಣಿಟ್ಟು ಉಪಾಧ್ಯಕ್ಷರು ಶ್ರೀರಾಮ ಮಂದಿರದ ಶ್ರೀ ಮೋಹನ್ ಎಯ್ಯಾಡಿ. ಅಂಚನೆ ಪೊಲೀಸ್ ಅಧಿಕಾರಿಲಾಯಿನ ಶ್ರೀಯುತ ವಿಶ್ವನಾಥ ರೈ. ಅಂಚನೆ ಮಾತೃ ಸಂಘ ಶ್ರೀರಾಮ ಮಂದಿರದ ಅಧ್ಯಕ್ಷರು ಶ್ರೀಮತಿ ಸುಚಿತ್ರಾ ಶಿವಾನಂದ. ಅಂಚನೆ ಶ್ರೀರಾಮ ಮಂದಿರದ ಉಪಾಧ್ಯಕ್ಷರು ಶ್ರೀ ಜಿತೇಂದ್ರ ಸಾಲ್ಯಾನ್ ಪೆರ್ಲಗುರಿ ಮೊಕಲು ಬಿನ್ನೆರೆ ಮಣಿಟ್ಟಿತ್ತೇರು. ಅಂಚನೆ ಈ ಪೊರ್ತುಡು ಶಾಲೆದ ಜೋಕ್ಲೆಗ್ ತಮ್ಮನದ ಕಾರ್ಯಕ್ರಮ ಬೊಕ್ಕ ಬೇತೆ ಬೇತೆ ವಿನೋದಾವಳಿಲು ನಡೆತಂಡು. ಯಕ್ಷಮಿತ್ರರು ದುಬೈ UAE 22 ವರ್ಷದ್ದು ಯಕ್ಷಗಾನ ಸೇವೆ ಹಿಡಿಯುತ್ತದೆ ಯಕ್ಷ ಸಂಭ್ರಮ 2025 ಅಟ್ಟಣೆ ಮಲ್ದಂಡು. ನೆತ್ತಸಲಾದ ಗುರು ಕಿಶೋರ್ ಗಟ್ಟಿ ನಿರ್ದೇಶನಡು ಅಮೋಘ ಯಕ್ಷಗಾನ ಪ್ರದರ್ಶನ 14 ಸೆಪ್ಟೆಂಬರ್ 5 ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ ನಡಪರೆ ಉಂಡು. ಯಕ್ಷಮಿತ್ರ ತಂಡದೊಟ್ಟಿಗೂ ಊರ್ದ ಗಣ್ಯರು ಹಿಮ್ಮೆಳಡು ಶ್ರೀ ಬಲಿಪಾ ಶಿವಶಂಕರ್ ಭಟ್, ಶ್ರೀ ಭರಶೆಟ್ಟಿ ಸಿದ್ದಕಟ್ಟೆ, ಶ್ರೀ ಸುಬ್ರಹ್ಮಣ್ಯ ಭಟ್ ದೇಲಂತ ಮಜಲು, ಶ್ರೀ ಸಮರ್ಥ್ ಉಡುಪ ಮುಮ್ಮೆಳ್ಳಡು ಬುಕ್ಕ ವೇಷಭೂಷಣುಡು, ಶ್ರೀ ಗಣೇಶ್ ಚಂದ್ರಮಂಡಲ, ಶ್ರೀ ರಕ್ಷಿತ್ ಶೆಟ್ಟಿ ಪಡ್ರೆ, ಅಕ್ಷಯ್ ಭಟ್ ಶಿರ್ತಾಡಿ, ಶ್ರೀ ಜಯಂತ್ ಪೈವಳಿಕೆ, ಶ್ರೀ ಪ್ರಸಾದ್ ಕಾಯರ್ಕಟ್ಟೆ ಪಾಲ್ಪಡೆಪೇರು. ಎಮಿರೇಟ್ಸ್ ಥಿಯೇಟರ್ಸ್ ಜುಮೈರಾಡು ನಡಪನ ಲೇಸುಡು ಕಲಾಭಿಮಾನಿಲು ಬತ್ತದು ಲೇಸನು ಪೊರ್ಲು ಮಲ್ತ ಕೊರುಡು ಪಣದು ಚಿದಾನಂದ ಪೂಜಾರಿ ಅಂಚನೆ ಯಕ್ಷಮಿತ್ರರು ದುಬೈ ಸರ್ವ ಸದಸ್ಯರು ಭಿನ್ನಾಯ್ತೊಂದರು. ಇಡೆಗು ಇನಿತ ನಮ್ಮ ಕುಡ್ಲಾತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಸೊಲ್ಮೇಲು.